ಹಾಯ್ ಫ್ರೆಂಡ್ಸ್, ಯಾನಿತ್ತೆ ನಮ್ಮ ಮುಲ್ಪ ಗ್ರೌಂಡ್ ಇಂಡಿಪೆಂಡೆನ್ಸ್ ಡೇ ಮುಲ್ಪ ಉಳ್ಳ ಇಂಡಿಪೆಂಡೆನ್ಸ್ ಡೇದ ಫ್ಲಾಗ್ ಹೋಸ್ಟಿಂಗ್ ಆಂಡ್ ಇದು ನಮ್ಮ ಫುಡ್ಡಿಂಗ್ ಮಲ್ಪುಂಡು. ಫುಡ್ಡಿಂಗ್ ಮೇಕಲ್ ನಮ್ಮ ಮುಗಿಂಡು ಈ ಫುಡ್ಡಿಂಗ್ ಪಪ್ಸ್ ಬೊಕ ಲಡ್ಡು ಮಾಲ್ಟ್ ಚಾಕ್ಲೇಟ್ ಅದ ಮಾತ ಇತ್ತಿಂಡು ಅಯ್ನು ಮಾತ ತಿಂದಾಂಡು ಮೇಕಲ್ ಮಾತ ಖಾಲಿ ಮಲ್ತೇರು. ವೆಜ್ಜಿಲ್ ಆಯ್ತು ನಾನ್ ವೆಜ್ಜಿಲ್ ಆಯ್ತುಂಡು ಅಲ್ಪ ಹೊತ್ತಿ ತಿನ್ನೋದಿಲ್ಲ ಬಲ್ತಲ್ ಆಮೇಲೆ ಭಟ್ರು ಇವರು ವೆಜ್ಜಿದಾರು ಅವಿಪಾಡು ಎಗ್ ಆಫ್ ತಿಂತರಿಗೆ. ಇದು ನಮ್ಮ ದುಬೈ ತಂಡ ಪುಗರ್ ಗುಡ್ ಬಾಟ್ ಮ್ಯಾನ್ ದಾದ ಪನ್ಪಿನ ಮಂಡ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪಲೆ ಯಾನೊಂಜಿ ಲೈವ್ ಪಾಡ್ದೆ ಲೈವ್ ದಾದ ಮಾತ ಉಂಡು ಐನು ಒಂಜಿ ತೂಲೆ ಸಪೋರ್ಟ್ ಮಲ್ಪಲೆ ಬೊಕ ಲೈವ್ ಫುಲ್ ಸರಿ ಆತಿ ಜೀವ ಹೋಜೋಡು ಆಂಡ್ಲಜಿಕ್ಲ ಒಂಜಿ ಅಡ್ಜಸ್ಟ್ ಮಲ್ಪೋಡು ದೇ ಬಣ್ಣಗ ಇಂದು ಈ ವರ್ಷ ಸಿಂಪಲ್ ಅದು ಮಲ್ಪುಂಡು ಮಾತ ವರ್ಷ ಇಂಚ ಗ್ರ್ಯಾಂಡ್ ಅದು ಮಲ್ಪ ಈ ವರ್ಷ ಸಿಂಪಲ್ ದಯ ಬಣ್ಣಗ ಇಂದು ಅಷ್ಟೇಮಿಲ್ಲ ಇನಿ ಆತ ಅಂಚೈನಟ್ಟು ಸಿಂಪಲ್ ಮಲ್ಪುನು ಬೊಕ್ಕ ಈ ವರ್ಷ ಜಾಸ್ತಿ ಗ್ರ್ಯಾಂಡ್ ಮಲ್ಪರಲ್ಲ ಆಪುಜಿ ಬೇತೆ ಕೈತಲ್ಲ ಬೇತೆ ಪ್ರೋಗ್ರಾಮ್ಸ್ ಉಂಡು ಅಷ್ಟೇಮಿದ ಅಂಚೈನಟ್ಟು ನಮ್ಮ ಇತ್ತೆ ಮಾತ ಮುಲ್ಪಾರ್ದ ಪಿದಾಡುನು ಇತ್ತೆ ಆಡೆಗೆ ಪೋವಡತ್ತ ಇತ್ತೆ ಹಾಂಡು ಟೈಮ್ ಹಾಂಡು ಇತ್ತೆ ಆಡೆಗೆ ಪೋಯಾರೆ ಇತ್ತೆ ಮಾತ ಪಿದಾಡೊಂದುಳ್ಳೇರು ಮುಲ್ಪಾಡ್ದು ಪಿದಾಡ್ಗ ಬಂದು ಈ ವರ್ಷ ಸಿಂಪಲ್ ಬಂಡೆ ಅಪ್ಪ ಇಪ್ಪಡು ಈ ವರ್ಷ ಸಿಂಪಲ್ ಬಣ್ಣಾಗ ಫುಡ್ಡಿಂಗ್ ಉಂಟು ఒక ಫ್ಲಾಗ್ ಹೋಸ್ಟಿಂಗ್ ಅವತ್ತು ಮಾತ್ರ ಅಂಚನೆ ಮಲ್ದ ఒక ಕೆಲವು ಗೇಮ್ಸ್ ಇನ್ನು ಮಾತ್ರ ಕಮ್ಮಿ ಮಲ್ದ ಪ್ರೈಸ್ ఒక ಸ್ಟೇಜ್ ಪ್ರೋಗ್ರಾಮು ಇನ್ನು ಮಾತ್ರ ಇಜ್ಜಿ ಈ ವರ್ಷ ಆಂಡ್ಲ ಒಂಜಿ ಆವ್ರೇಜ್ ಮಾತ್ರ ಮಲ್ದ. ಓಕೆ ಈ ವ್ಲಾಗ್ ಜಾಸ್ತಿ ಜಲ ಪಾತಿರುಜ್ಜಿ ಪನ್ಪಿಂದ ಬಂಡ ನಿಕ್ಳು ಇತ್ನೆಟ ಕೋಸ್ಟಲ್ ಮೀಡಿಯಾ ಸಬ್ಸ್ಕ್ರೈಬ್ ಮಲ್ತಿದ್ದ ಸಬ್ಸ್ಕ್ರೈಬ್ ಮಲ್ಪಲೆ ಒಂಜಿ ಗಂಟೆನು ಟೈಮ್ ಮಲ್ಪಲೆ ಅಂತ ಪನ್ಪಿನ ಜಾಸ್ತಿ ಜಲ ಮಲ್ಪುಜಿ ಬೇಕಲ ಮಾತ ಬ್ಯಾಟಿಂಗ್ ಉಳ್ಳೇರು. ಸೆಕೆಂಡ್ ಟೈಮ್ಲ ದೆಪ್ಪಳಿ ಬಂದು ನಮ್ಮ ಅಪ್ಪ ನಾನೊಂದುಳ್ಳೇರು ಮಾಲ್ಟ್ ಆರೆಗ್ ಮಾಲ್ಟ್ ರಡ್ಡು ಸಲ ಆಂಡು ದೆಪ್ಪುನ ಯಾನೊಂಜಿ ಮೆಲ್ಲ ದೆಪ್ಪೋಡು. ಓಕೆ ನಿಕ್ಲೆಗೋಸ್ಕರ ಯಾನ್ ದೆಪ್ಪುಂಡು ಇಜ್ಜಾಣ ದೆಪ್ಪೇರೆ ಇಜ್ಜಾಂಡು ಯಾನು ನಾನ್ ವೆಜ್ ದೆಪ್ಪವ ನಿಕ್ಲೆಗೋಸ್ಕರ ಇಜ್ಜಿನ ದೆಪ್ಪೇರೆ ಇಜ್ಜಾಂಡು. ಓಕೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ಬಾಯ್ ಬಾಯ್ ಬಾಯ್.